ಯಾನ್ ಪಂಡ ಏರೆಲ್ಲ ಇಷ್ಟ ಮನ್ಪಲೆಲ್ಲ ಪನ್ಪುಜಿ ಹೇಟ್ ಮನ್ಪಲೆಲ್ಲ ಪನ್ಪುಜಿ ಯಾನಂತೂ ಏರೆಲ್ಲ ಪಕೆಟ್ ಪತ್ತಲ್ನ ಇಜ್ಜಿ ಅದ್ನ ಏನ ಪಿರೋಡ್ ಪೋಪಲ್ನ ಇಜ್ಜಿ ಇಂಕಂದು ಹ್ಯಾನೆ ಹೆಲ್ಪ್ ಇದೊಂದಿನ ಭಾರಿ ಕಮ್ಮಿ ಒಳ್ಳೆ 2-3 ಅಂತ ಹೆಲ್ಪ್ ಇದೊಂದು ಉಪ್ಪೆ ಬೊಕ್ಕ ಬಾಕಿ ದಾಖಲೆಗಿಂದ ಹೆಲ್ಪ್ ಇದೊಂದು ಉಪ್ಪೆ ಬಟ್ ಎಂಕಂದು ಯಾನ ಲೈಫ್ ಹೆಲ್ಪ್ ಇದೊಂದಿನ ಭಾರಿ ಕಮ್ಮಿ ಬೊಕ್ಕ ಕೆಲವರನ್ನ ಬರುತ್ತೆ ಲೈಫ್ ಇಜ್ಜಿ ದುಬೈಗೆ ಬತ್ತಿಬೇಕು ಪುರ ಅಂತ ಹೆಲ್ಪ್ ಅದುಪ್ಪು ಅಡ ಹೆಲ್ಪ್ ನನೂರಿಯದ್ದು ಎತ್ತೊಂದಾಗಲ್ಲ ಐಕರಿಯೆ ಪಿರ ಯಾನ ಎಂಚಿನಾಡಲು ಒಂಜಿ ರಿಯಾಕ್ಟ್ ಕೊರೊಂದಿತ್ತೆ ಖಾಲಿ ಹೆಲ್ಪ್ ಒಂದು ಇಜ್ಜ ಅಂತ ಜನಕ್ಕೆ ಗೇರಿಗ್ಲ ಒಂಜಿ ಜನ ಹೆಲ್ಪ್ ಮಂತಿರ್ ಪಂಡ ಯಾನ್ ಲೈಕ್ ರಿಟರ್ನ್ ಇಂಚಿನಾಡ್ಲ ಮಂತಂತೆ ಬಟ್ ಕಾಸ್ತ್ ಹೆಲ್ಪ್ ಅಂತೂ ಯಾನು ರಿಟರ್ನ್ ಕೊರೊಂದೈತೆ ಎರಡನೇದು ಒಂದು ಇಜ್ಜಾಡ ಯಾನು ಇಷ್ಟ ಬತ್ಲೆಕ್ಕೆ ಹೋಗ್ತೀನಿ ಹೆಂಗೆ ಇಷ್ಟ ಇಲ್ಲಕ್ಕ ಬಕೆಟ್ ಬತ್ತುಜಿ ಏನೆಲ್ಲ ಪಿರ ಒಡೆ ಪೋಪುಜಿ ಬೊಕೊಂಜಿದಾದ ಪಂಡ ಎಂತ ಲೈಫ್ ಏನೇ ಇಷ್ಟ ಇಂಚನೆ ಹೋಗುವ ಬೊಕೊಂಜಿದಾದ ಪಂಡ ಅನುಭವ ಪನ್ಪುಣ ಮನುಷ್ಯನ ಇಂಚ ಬಡ್ತ ಮನ್ಪುಣ ಹೆಂಗೆ ನಮ್ಮ ಮಕ್ಕಳು ಒಂದು ಜಾತ ಅನುಭವ ಆತನ ಜೀವನ ಬೇಜಾನು ಅನುಭವಕ್ಕೆ ತಕ್ಕಂತ ಇಲ್ಲ